ಹಲೋ ನಮಸ್ಕಾರ. ಇನ್ನಿತ ಫ್ರ್ಯಾಂಕ್ ಕಾಲ್ ವೀಡಿಯೋಗು ಮಾತೆರೆಗ್ಲ ಉಡಲ್ ದಿಂಜಿ ಮೋಕ್ಯದ ಸೊಲ್ಮೇಲಿನ ಸಣ್ಣ ಒಂದಲ್ಲೇ ನಿಕ್ಲೆಗೆ ಮಾತೆರೆಗ್ಲ ಈ ವಿಡಿಯೋ ಇಷ್ಟ ಅಣ್ಣ ದಯದಿ ಇದು ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಅಂಚನೆ ಏರ್ ಪೂರ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜರ ಅಕುಲು ಆಯನಾತ್ ಬೇಗೊಡೆ ಇತ್ತೇನೆ ಸಬ್ಸ್ಕ್ರೈಬ್ ಮಲ್ಪೊಡು ಬಂದು ಕೇನೊಂದುವೆ ನಿಕ್ಕಲು ಮಾತೆರ್ಲ ತೆಲಿತೊಂದು ನಲಿತೊಂದು ಖುಷಿಟ್ಟು ಉಪ್ಪೊಡು ಬಂದ್ಪನ ಉದ್ದೇಶಗೋಸ್ಕರ ಈ ಫ್ರ್ಯಾಂಕ್ ಕಾಲ್ ವೀಡಿಯೋ ಮಲ್ತೊಂದುಲ್ಲೆ ಒಂದಿಟ್ಟು ಬೇತೆ ದಾಲ ಉದ್ದೇಶ ಇಜ್ಜಿ ದಯದಿ ಇದು ಏರ್ಲ ಬೇಜಾರು ಮಲ್ಪರೆ ಬಲ್ಲಿ ಅಪಗಂಡ ಇನಿತ ಫ್ರ್ಯಾಂಕ್ ಕಾಲ್ ವಿಡಿಯೋ ಏರೆಗ್ ಮಲ್ಪುಗ ಪನ್ನಗ ಆರ್ನ ಪುದರ್ ಪ್ರಶಾಂತ್ ಆಚಾರ್ಯ ಪಂದ್ ಆರೇನು ಫ್ರ್ಯಾಂಕ್ ಕಾಲ್ ಮಲ್ತದ ಮಂಗೆ ಮಲ್ಪರೆ ಒಂಜನ ಡೀಲ್ ಕೊಡ್ತೀರಿ ಆರ್ನ ಪುದರ್ ಪಂದ್ಪುಜಿ ತುಕ ಮೇರು ಪ್ರಶಾಂತ್ ಆಚಾರ್ಯ ಪಂದ್ಪುನವರು ದುಂಬು ಫಾರಿನ್ ಇತ್ತೀರಿ ಇತ್ತೆ ಊರುಡುಲ್ಲಿರು ತುಕ ಆರ್ ಫ್ರ್ಯಾಂಕ್ ಆಪೆರ ಅತ್ತು ನಮ್ಮನೆ ಫ್ರ್ಯಾಂಕ್ ಮಲ್ಪೆರ ಪಂದ್ ತುಕ ಅವರಿಗೆ ಕಾಲ್ ಮಲ್ ತುಕತೆ ರಿಂಗ ಒಂದುಂಡು. ಹಲೋ ನಮಸ್ಕಾರ, ಪ್ರಶಾಂತ್ ಆಚಾರ್ಯತೆ. ನಮಸ್ಕಾರ. ಓಲು ಊರುಡುಲ್ಲ ರೀ. ಓಲು ಊರುಡುಲ್ಲ ರೀ. ಹಾಂ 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 ಎಂಕ್ಲೆಗೆ ಒಂಜಿ ಇನ್ಫಾರ್ಮೇಷನ್ ಬರ್ತಂಡು ಎಂಕ್ಲೆಗೆ ಒಂಜಿ ಓಲ್ ಡ್ರೈವಿಂಗ್ ಉಡುಲ್ಲ ರೀ ಇದು ಹೆಂಗೆ ಪಂಡ ಇರಾಗ ವಾಯ್ಸ್ ಕ್ಲಿಯರ್ ಕೇನೊಂದಿಜ್ಜಿ. ಹಲೋ ಹಾಂ ಇತ್ತೆ ಕ್ಲಿಯರ್ ಉಂಡು. ದಾಲಜ್ಜಿ ಪ್ರಶಾಂತರೇ ಇರು ಪಂಡತೆ ಫಾರಿನ್ ಪೊಡ್ದು ಊರುಡುಲ್ಲಾರ್ ಬಂದು ಎಂಕ್ಲೆ ನ್ಯೂಸ್ ಬತ್ತುಂಡು. ಎಂಕೊಂಜನ ಪಂಡೇರು ಅಂಚೆ ಎಂಕುಲೊಂಜಿ ಒಂಜಿ ಕಂಪೆನಿ ಎಂಕುಲೊಂಜಿ ಓಪನ್ ಮಲ್ದ. ಹಲೋ ಹಲೋ ಆ ಕಂಪೆನಿದ ಪುದರ್ ಬೆಂದಿ ಮಲ್ಪುಲೆ ಬೆಂದು ತಿಲ್ಲೆ ಬಂದು ಕಂಪೆನಿದ ಪುದರ್ ಐಟ್ ಇರಗೆ ಎಡ್ಡೆ ಆಫರ್ ಉಂಡು ದಯಪಂಡ ಎಂಕ್ಲೆಗ್ ಬೋಡಿತ್ತೀನಿ ಫಾರಿನ್ ರಿಟರ್ನ್ ಗಲ್ಫ್ ರಿಟರ್ನ್ ಹಾಕಲು ಎಂಕ್ಲೆ ಬೋಡಿ ಮಸ್ತ್ ಜನ ಬೋಡಿ ಎಂಕ್ಲೆಗ್ ಐಟ್ ಇರಗ್ ಸಂಬಳ ಪೂರ ಎಡ್ಡೆ ಉಂಡು ಎಂಕುಲು ಪೂರ ಕಂಪೆನಿ ಪೂರ ಫೆಸಿಲಿಟಿ ಪೂರ ಉಂಡು PF ESI ಪೂರ ಎಂಕ್ ಕೊರ್ಪ ಅವತ್ತಂದೆ ದಿನಕ್ಕೂ ಇರ್ನ ಅಕೌಂಟ್ಗು ಒಂಜಾರು ರೂಪಾಯಿ ಇಂಚ ಫ್ರೀ ಆದ ಅಕೌಂಟ್ ಪಾಡುವ ಎಂಕುಲು ಅಂಚ ಐಕಿರೆ ಫಸ್ಟ್ಗೆ ದಾಲೆಜ್ಜಿ ಎಂಕ್ಲೆಗ್ ಇರಗ್ ಇಂಟ್ರೆಸ್ಟ್ ಉಂಡೆ ಅತ್ತು ಎಂಕ್ಲೆಗ್ ದಾಲೆಜ್ಜಿ ಫಸ್ಟಿಗೆ ಫಸ್ಟಿಗೆ ಈರ್ ಎಂಕ್ಲೆಗ್ ದಾಲೆಜ್ಜಿ ಒಂಜಿ ಫಾರ್ಮ್ ಎಂಕ್ಲು ಕಡಪುಡು ಆ ಫಾರ್ಮ್ ಫಿಲ್ಅಪ್ ಮಲ್ತದು ಎಂಕ್ಲೆನ ಅಕೌಂಟ್ಗೆ ಒಂಜಿ 2,00,000 ಪಾಂಡ ಯಾವುದು ಯಾವ ಇರಗೆ ಸಂಬಳ ತಿಂಗಳು ಇರಗೆ ಸಂಬಳ ತಿಂಗಳಿಗೆ 1,00,000 ಮುಟ್ಟ ಎಂಗು ಸಂಬಳ ಕೊಡ್ಪ. ದಾಲೆಜ್ಜಿ ಎನ್ನ ಪುದರ್ ತಿಮ್ಮಪ್ಪೆ ಬಂದು ತಿಮ್ಮಪ್ಪೆ ಬೆಂದಿ ಮಲ್ಪುಲೆ ಬೆಂದು ತಿನ್ಲೆ ಪಂಪುನ ಕಂಪೆನಿದ ಯಾನ್ ಮ್ಯಾನೇಜರ್ ಇರಗೆ ದಾಲೆಜ್ಜಿ ಉಂದೆಟ್ ಎಡ್ಡೆ ಕಂಪೆನಿ ಪೂರ ಇರಗೆ ಎಡ್ಡೆ ಆಪರ್ಚುನಿಟಿ ಕೊರ್ಪುಂಡು ಐದು ಒಕ್ಕ ಇರಗೆ ಮದ್ಮೆ ಅದು ಒಂಜಿ ಬಾಲೆ ಉಂಡತೆ ಇರ ಜೋಕ್ಲೆಗ್ ಬೊಕ್ಕ ಇರ ಫ್ಯಾಮಿಲಿಗೆ ಪೂರ ಆಜಿ ತಿಂಗೊಲಿಗೋರ ಸಿಂಗಾಪುರ ಮಲೇಷಿಯಾ ಸ್ವಿಟ್ಜರ್ಲ್ಯಾಂಡ್ ನೇಪಾಳ ಪೂರ ಎಂಕುಲು ಟೂರ್ ಪೂರ ಪೂರ ಎಂಕುಲು ಪೂರ ಒಂದು ಕೊರ್ಪ ಫ್ರೀ ಟಿಕೆಟ್ ಪೂರ ಎಂಕುಲು ಫ್ರೀ ಕೊರ್ಪ ಸರ್ವೀಸ್ ಪೂರ ಅಂದ ಈರ್ ದುಬೈ ಪೋಪುನೇಟ್ ಉಲ್ಲಾರೆ ಅಂದೆ ಆಂಡೀರೆ ದುಬೈ ಪೋಂಡಲ ಈತ ಸಂಬಳ ಅತ್ತು
ದುಬೈ ಪೋಂಡಲ ಇರಗೆ ಈತ ಸಂಬಳ ಒಂಜಿ ತಿಂಗಳ ಒಂಜಿ ತಿಂಗಳು ನಾ ಪಲ್ಲೆ ನಾನು ಒಂಜಿ ತಿಂಗಳು ರಜೆ ಬರ್ತೀನಿ. ಅಂದೆ ಆಂಡ ಇರೆ ದುಬೈ ಪೋಂಡಲ ಇರಗೆ ಈತ ಸಂಬಳ ದಿಕ್ಕು ಜತೆ ಎಂಕುಲು 1 ಲಕ್ಷ ಕೊರ್ಪ ಇರೆ ಜಾಸ್ತಿ ಪೋಡಂಡ ಪಲ್ಲೆ 1.5 ಲಕ್ಷ ಮಲ್ಪ ಲಾಸ್ಟ್ಗೆ ತೂಕ ಏನಿದೆ ಪನ್ ಪ್ಯಾನ್ ಅವೈದು ಇರ್ ಫಸ್ಟ್ ಪಂಡ ಎಂಕ್ಲಿಗೆ 2 ಲಕ್ಷ ಕೊರೋಡ ಹಾಪುಂಡು. ದಾಲೆಜ್ಜಿ ಒಂದು ದಾಲೆಜ್ಜಿ ಎಂಕ್ಲ ಕಂಪೆನಿ ಪಂಡ ಮೂಲು ಇಂಡಿಯಾಡ್ಲ ಉಂಡು ಕಂಪೆನಿ ಗುಜರಾತ್ ಉಂಡು ಐದು ಬೊಕ್ಕ ಪಂಜಾಬ್ ಉಂಡು ದಾಲೆಜ್ಜಿ ಎಂಕುಲು ಇರೆಗ್ ಒಂಜಿ ಜಾಗ ಕೊರ್ಪ ಈ ರೈಟ್ ಬೆಂದಿ ಮಲ್ತು ತೋಜ ಪಂಡ ಆತಿ ಬೇಲೆ ದಾಲ ಪೂರ ಎಂಕ್ಲೆ ಐಕ್ ಏನ ಬೋಡು ನೀರು ಮಣ್ಣು ಪೂರ ಎಂಕ್ಲೆ ಕೊರ್ಪ ಫ್ರೀ ಅದು ಈರ್ ಕಾಲ ಇಟ್ಟು ಬೆಂದಿ ಮಲ್ ತೋಜ ಪಂಡ ನೀರ್ನ ಅಂಡರ್ಡು ಕೂಡ ಒಂಜಿ ಎಲ್ಪ ಜನನ ಬಿಡ್ಪ ಎಂಕುಲು ಇರೇಗ್ ಬೊಕ್ಕ. ಹಲೋ ಪ್ರಶಾಂತ್ ಅವರೇ ನಮಸ್ಕಾರ. ಯಾನ್ ಎನ್ನ ಪುದರ್ ಕೀರ್ತಿ ಕಾರ್ಕಳ ಬಂದು ಯೂಟ್ಯೂಬರ್ ಯಾನ್ ಫ್ರ್ಯಾಂಕ್ ಕಾಲ್ ಮಾಡ್ತೀನಿ. ಯಾನ್ ಯೂಟ್ಯೂಬರ್ ಇರೇನೊಂಜಿ ಫ್ರ್ಯಾಂಕ್ ಮಲ್ಪರ ಈರ್ನ ರಿಲೇಷನ್ ದಾರ ಇಂಕ್ ಪಂಡೇರು ಗೊತ್ತಾಡೆ ಇರನ್ನ ಫ್ರ್ಯಾಂಕ್ ಮಲ್ಪರ ಇರ್ನ ಥ್ಯಾಂಕ್ ಯು ಇರ್ನ ಥ್ಯಾಂಕ್ ಯು ಸರ್ ಅಂದೆ ಥ್ಯಾಂಕ್ ಯು ಸರ್ ಬೊಕ್ಕ ಇರನ್ ಫ್ರ್ಯಾಂಕ್ ಮಲ್ಪರ ಇರ್ನೊಂಜಿ ರಿಲೇಷನ್ ದಾರ ಇಂಕ್ ಪಂಡೇರು ನಂಬರ್ ಪೂರ ಕೊರಿಯರ್ ಅವು ಪುದರ್ ಇರೆಗ್ ಪಂದ್ಪ್ಯಾನ್ ಇರೊಂಜಿ ಫ್ರ್ಯಾಂಕ್ ಮಲ್ಪರ ಬಂಡೇರು ಅಂಚಾನ್ ತುಕ ಇರೆಗ್ ಒಂಜಿ ಫ್ರ್ಯಾಂಕ್ ಮಲ್ಪುಗ ಬಂದು ಕಾಲ್ ಮಾಡ್ತೀನಿ ಬೇಜಾರು ಮಲ್ಪ ಹೊಡ್ಚಿದ್ದೆ ಇದು ನೋ ಪ್ರಾಬ್ಲಮ್ ಏನ್ ಬಟ್ ಹೆಂಗ ವಾಯ್ಸ್ ಗೊತ್ತು ಜಿ ಬಟ್ ಹೆಂಗ ದಾದನ ಒಂದು